ಸೊಲ್ಮೆಡು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗೆ ನಿಕ್ಲೆನ್ ಮಾತೆರೆಲ್ಲ ಮೂಕೆಡ್ ಎತ್ಕೊಂಡದಿಲ್ಲ. ಇನಿ ನಮ್ಮ ಮುಲ್ಪ ಉಪ್ಪಡು ದಿಢೀರಾದು ಉಪ್ಪಡೆಂಚ ಮಲ್ಪನ ತೂಕ ತುಲೆ ಮುಲ್ಪ ಏನು ಕುಕ್ಕುನು ದೆಕ್ಕದು ಅವೇನು ಒಚ್ಚಿದು ದೀತೆ ಈತೆ ನಮ್ಮದೇನು ಕಟ್ ಮಲ್ತು ನೋಡು ಫಸ್ಟ್ ಒಂದು ನಮಕ್ ಮಸ್ತ್ ಟೈಮ್ ದೆ ತುಂಬುಜಿ ಉಪ್ಪಡು ಪಾಡ್ರೆ ಇತ್ತೆ ಒಂದೇನು ಕಟ್ ಮಲ್ತದು ಒಂಜಿ 4 ಗಂಟೆ ಉಪ್ಪುಡು ಪಾಡ್ದಿದ್ದು ರಪ್ಪ ನಮಕ್ ಉಪ್ಪಡು ಮಲ್ಪೊಲಿ ಭಾರಿ ಶೋಕ ಆಪುಂಡು. ಒಂಜಿ 4 ತಿಂಗಳು ದಾಲ ಹಾಳಾಪುಜಿ ಫ್ರಿಡ್ಜ್ ದಿಂಡ 1 ವರ್ಷಲ ದಿಯೋಲಿ ತುಲೆ ಐತೆ ಐತ ಮಿತ್ತು ಪೂರ ಕಟ್ ಮಲ್ತದು ನಮ್ಮ ಇಂಚ ಕಟ್ ಮಲ್ತು ನೋಡು ಕುಕ್ಕುನು ಕಾಯಿ ಕುಕ್ಕು ನಮ್ಮ ಫಂಕ್ಷನ್ಡು ಪೂರ ತಿನ್ಪ ಅವು ರಪ್ಪ ದಿಢೀರ್ ಅದು ಉಪ್ಪಡು ಪಾಡ್ನು ಅವೇನಿತೆ ಯಾನ್ ಮುಲ್ಪ ತೋಜ್ಪ ಒಂದುಲ್ಲೆ ಎಂಚ ಪಾಡ್ನು ಪಂದು ಇದು ತುಲೆ ಕೊರಂಟ್ ಬುಡ್ಚಿ ಖಾಲಿ ಒಂದೇನು ಇಂಚ ಸೈಡ್ ಪೂರ ಕಟ್ ಮಲ್ತದು ನಮ್ಮ ದಿಯೋ ನೋಡು ಫಸ್ಟ್ ಶೋಕು ಒಚ್ಚಿದು ದಿಯೊಂದೆ ಕುಕ್ಕುನು ಶೋಕು ದೆಕ್ಕದು ಬೊಕ್ಕ ಅವೇನು ಕುಂಟುಡು ಒಚ್ಚಿದು ದಿಯೊಂದೆ ಇತ್ತೆ ತುಲೆ ಒಂದೇನು ಪೂರ ಕಟ್ ಮಲ್ತದು ದಿಯೊಂಡೆ ಇತ್ತೆ ನಮ್ಮ ಒಂದೇನು ಸಣ್ಣ ಕಟ್ ಮಲ್ಪೊಡು ತುಲೆ ಇಂಚ ಒಂದೇನು ಇತ್ತೆ ನಮ್ಮ ಎಲ್ಲೆಲ್ಲಿಯ ಮೂರೋಡು ಮಲ್ಲ ಮಲ್ಲ ಪೀಸ್ ಬೊಡ್ಚಿ ಎಲ್ಲೆಲ್ಲಿಯ ಪೀಸ್ ತುಲೆ ಇತ್ತೆಲ್ಲಿಯ ಪೀಸ್ ಮೂರ್ನಾಡು ಇತ್ತೇನೊಂದೇನು ಒಂಜಿ ಪಾತ್ರೆಗೆ ಪಾಡ್ವೆ ಕಟ್ ಮಲ್ತದು ಪೂರ ಇಂಚನೆ ಎಲ್ಲೆಲ್ಲಿಯ ಪೀಸ್ ಮೂರ್ದು ನಮ್ಮ ರೆಡಿ ಮಲ್ಪುಗ ತುಲೆ ಇತ್ತಿತ್ತು ಮಲ್ಲ ಪೀಸ್ ಯಾವು ಇತ್ತೇನು ಪೂರ ಕಟ್ ಮಲ್ತದು ಪತರ್ಪೆ ಇತ್ತೆ ತುಲೆ ಒಂದೇನು ಪೂರ ಕಟ್ ಮಲ್ತುಂಡೆ ಈ ತಾಂಡು ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಕಲ್ಲುಪ್ಪು ಒಂಜಿ ಅರ್ಧ ಕಪ್ಪದಾತು ಕಲ್ಲುಪ್ಪು ಯಾವು ಒಂದೇನು ನೆಕ್ ಪಾಡ್ಗ ಇಂಚ ಪಾಡ್ದು ಒಂದೇನು ನಮ್ಮ ಶೋಕು ಬೆರವಡು ಉಪ್ಪುಲ ಕುಕ್ಕುದ ಪೀಸನ್ಲ ಇಂಚ ನೀಟಾದ ಬೆರಂಡ ಆಂಡ್ ಒಂದು ಇಂಚ ಬೆರೆದು ನಮ್ಮ ಒಂಜಿ ಮುಚ್ಚಳ ಮುಚ್ಚಿದ್ದು 3-4 ಗಂಟೆ ಬುಡ್ಕ ಒಂತೆ ಪುಡ್ತು ಒಂದು ಉಪ್ಪುಡಿಪ್ಪಡು ತುಲೆ ಐತೆನೊಂದೇನು ಮುಚ್ಚಳ ಮುಚ್ಚಿದು ದೀಪೆ ಒಂಜಿ 3-4 ಗಂಟೆ ಇಂಚನೆ ಇಪ್ಪಡು ಒಂದು ಇಂಚಿಡು ನಮ್ಮ ಒಂತೆ ಪುಡ್ತಾಯಿ ಬೊಕ್ಕ ತುಲೆ ಒಂಜಿ 1/4 ಕಪ್ಪುದಾತು ಸಾಸಿವೆ ಒಂದು ಈ ಸಾಸಿವೆನ ಒಂಜಿ 2 ಸಲ ಶೋಕು ಲುಂಬು ನೋಡು 1/4 ಕಪ್ಪುದೊಂದು ಚೂರು ಜಾಸ್ತಿ ಅವು ತುಲೆ ಐತೆ ಶೋಕು ಒಂದೇನು ಒಂಜಿ 2-3 ಸಲ ಲುಂಬುದು ಒಂಜಿ ಮಿಕ್ಸಿ ಜಾರ್ಗೆ ಪಾಡ್ದು ಸಣ್ಣ ಕಡೆ ಹೊಡು ತುಲೆ ಇತ್ತೆ ಒಂಜಿ 3 ಸಲ ಲುಂಬುದು ಕೊಣತ್ತೆ ಒಂದೇನೈತೆ ಒಂಜಿ ಮಿಕ್ಸಿ ಜಾರ್ಗೆ ಪಾಡ್ದು ಸಣ್ಣ ಕಡೆದು ಪತರಡು ಚೂರು ನೀರು ಪಾಡ್ದು ಕಡೆದು ಕೊಣರ್ಪೆ ಇತ್ತೆ ತುಲೆ ನಮ್ಮ ಕುಕ್ಕುದ ಕೆತ್ತೆ ತುಲೆ 4 ಗಂಟೆ ಆ್ಯಂಡ್ ಇತ್ತೆ ಒಂದೇ ನಮ್ಮ ಒಂಜಿ ಅರ್ಥದ ದಿಯೋನ್ಗ ಒಂಜಿ ಹೊಟ್ಟೆದ ಜಾರಿತನ ಇಟ್ಟು ಇಂಚ ಅರ್ಥ ದಿಯೋನುಡು ಕುಕ್ಕುದ ಮುಡಿನ ಇತ್ತೆ ತುಲೆ ಒಂದು ಉಪ್ಪು ನೀರು ಒರಿದುಂಡು ಒಂದೇ ನಮ್ಮ ಒಂಜಿ ಅರಿಪೆಡು ಅರ್ಥದ ದಿಯೋನ್ಗ ಒಂಜಿ ವಾಟಿಗ ಒಂದು ಉಪ್ಪು ನೀರು ಬೋಡು ನಮಕ್ ಇತ್ತೆ ಉಪ್ಪಡು ಕಡೆವರೆಗೆ ಉಪ್ಪಡು ಮಿಕ್ಸ್ ಮಲ್ಪರೆಗೆ ಇತ್ತೆ ತುಲೆ ನಮ್ಮ ಒಂಜಿ ಪಾತ್ರೆಗೆ ತಂದು ಐಕ್ ಕಡೆದೀತಿನ ಸಾಸಿವೆದ ಪೇಸ್ಟ್ ನಮ್ಮ ಕಡೆದೀತಾತ ಸಾಸಿವೆ ಅವೇನು ಪಾಡ್ಗ ಬೊಡನ ನಿಗ್ಲೊಂದು ಸಾಸಿವೆಲ್ಲ ಅವೇ ಉಪ್ಪು ನೀರು ಕಡೆವನೊಲಿ ಯಾನ್ ಚೂರು ನೀರು ಪಾಡ್ದು ಕಡೆಯ ಇತ್ತೆ ಒಂದೇನು ಅವೇ ಪಾತ್ರೆಗೆ ಪೂರ ಇಂಚ ಕಲೆವನ್ನುಡು ತುಲೆ ಕಡೆದಿನ ಪೇಸ್ಟ್ ಪೂರ ಪಾಡ್ಯ ಇತ್ತೆ ನೆಕ್ ಅವೇ ಉಪ್ಪು ನೀರು ಅರ್ಧದೀತಿನ ಉಪ್ಪು ನೀರನ್ನು ಪಾಡ್ದು ಚೂರು ತೊರಲ್ತದು ಇಂಚ ಮಿಕ್ಸಿ ಜಾರನ್ನು ತೊರಲ್ತದು ಕೂಟುಡು ಐಕ್ ಪಾಡ್ಗ ತುಲೆ ಇತ್ತೆ ನನ್ನಂತೆ ಚೂರು ನೀರು ಅವೇ ಉಪ್ಪು ನೀರು ಪಾಡ್ದು ಕೊಡೋರ ನೀಟಾದ ಮಿಕ್ಸಿ ಜಾರ್ ತೊರಲ್ತದು ಕೋಟುಗ ಇತ್ತೆ ತುಲೆ ಒಂದು ನೀಟಾದ
ಪೋಂಡು ಸಾಸಿವೆ ಪೂರ ಒಂಜಿ ಪಾತ್ರೆಗೆ ಪೋಂಡು. ಇತ್ತೆ ನೆಕ್ಸ್ಟ್ ಐಕ್ಯಾನ್ ಒಂಜಿ ಕಪ್ ದಾತು ಮುಂಚಿದ ಪೊಡಿ ಇಲ್ಲಡೆ ಮಲ್ದಿನ 1 ಸ್ಪೂನ್ ದಾತು ಎಡ್ಡೆ ಮುಂಚಿ ಪೊಡಿ ಬೊಕ್ಕ ಒಂಚೂರು ಹಿಂಗ್ ಪಾಡ್ದು ಇಂಚ ಮಿಕ್ಸ್ ಮಲ್ಪೆ. ನಮ್ಮ ಐತೆ ನೆಕ್ ನೀರು ಏತ್ ಬೋಡ ಆತೆ ತೂದು ಆ ಉಪ್ಪು ನೀರನ್ನು ಪಾಡ್ಗ ಆಲ್ಮೋಸ್ಟ್ ಒಂದು ಉಪ್ಪು ನೀರು ನೆಕ್ ಬೋರ್ಡ್ ಹಾಕೊಂಡು ದಯಪಂಡ ಮಸ್ತ್ ತೆಳು ಮಲ್ಪರೆಲ್ಲ ಬಲ್ಲಿ ಉಪ್ಪಡು ಅಂಚನ ಮಸ್ತ್ ಗಟ್ಟಿ ಆಂಡಲ ಶೋಕ್ ಹಾಪುಜಿ. ಇದು ತುಲೆ ನೆಕ್ ಒಂತೆಂತೆನೆ ಉಪ್ಪು ನೀರು ಪಾಡ್ದು ಏನು ಹದ ತೂವನ್ಬೆ. ನಮ್ಮ ಬೇತದಲ್ಲ ಎಕ್ಸ್ಟ್ರಾ ಉಪ್ಪು ಪಾಡೋಡೊಂದು ಇಜ್ಜಿ ನಮ್ಮ ಒಂದೇನು ಉಪ್ಪು ನೀರಡೆ ಮಿಕ್ಸ್ ಮಲ್ತೊಂದುಲ್ಲ. ಇತ್ತೆ ತುಲೆ ಇಂಚನೆ ಏತ್ ಬೋಡು ಆತೆ ತೂದು ನಮ್ಮ ಪಾಡ್ಗ. ಇತ್ತೆ ಅಂತಲೇ ಒಂದು ಗಟ್ಟಿ ಉಂಡು ನಾನು ಒರಿದಿನಲ್ಲ ಉಪ್ಪು ನೀರು ಪಾಡಿಯ ಐಟ್ ಚೂರು ಕಜವಿತ್ತನ ಬುಡ್ಚಿಂದು ದಿತ್ತೆ ತುಲೆ ಐತೆ ಈತ ದಪ್ಪಾಂಡು. ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಈ ಕುಕ್ಕುದ ಮುಡಿ ಅರ್ಧ ದಿನ ಪಾಡ್ಗ ಪಾಡ್ದು ಶೋಕು ಬೆರವ್ಗ ಮಿಕ್ಸ್ ಮಲ್ಪೊಡು ಇಂಚ ಮಸ್ತ್ ಸುಲಭ ಬಾರಿ ದಲ ಒಂದು ಇಜ್ಜಿ ಕಷ್ಟ ಇಜ್ಜಿ ಮಲ್ಪರ್ತಲೆ. ಇತ್ತೆ ಒಂದೇನು ಒರಿದಿನ ಉಪ್ಪು ನೀರು ಅವೆ ನಮ್ಮ ಅರ್ಧ ದೀತಿನ ಕುಕ್ಕುದ ಮುಡಿತ ಉಪ್ಪು ನೀರ್ಲ ಐಕೆ ಪಾಡಿಯ ಪಾಡ್ದು ಇಂಚ ಮಿಕ್ಸ್ ಮಲ್ತಂಡ ಆಂಡು ದಿಢೀರಾದ ಕುಕ್ಕುದ ಉಪ್ಪಾಡು ರೆಡಿ ಆಂಡುತ್ತಲೆ. ಇತ್ತೆ ನೆಕ್ ಕೊಂಚ ಒಗ್ಗರಣೆ ಪಾಡ್ಗ ನಮ್ಮ ಇತ್ತೆ ನೆಕ್ ಚೂರು ತಾರೆದೆಣ್ಣೆ ಪಾಡೊಂದುಲ್ಲೆ ತುಲೆ ಒಂದೇ ತಾರೆದೆಣ್ಣೆ ಐಕ್ ಸಾಸಿವೆ ಒಂಜಿ 2 ಸ್ಪೂನ್ ದಾತು ಸಾಸಿವೆ ಎಲ್ಯ ಸ್ಪೂನುಡು ಸಾಸಿವೆ ಪಟಪಟ ಪನ್ಕಿನ ನಮ್ಮ ನೆಕ್ಸ್ಟ್ ತುಲೆ ಸಾಸಿವೆ ಪಟಪಟ ಪನೊಂದುಂಡು. ಇತ್ತೆ ನನ್ನ ನೆಕ್ಸ್ಟ್ ನಮ್ಮ ನೆಕ್ ಬೇರ್ ಸೊಪ್ಪು ಪಾಡೋಡು ಗ್ಯಾಸ್ ದ ಫ್ಲೇಮನ್ನು ಲೋ ದಿತ್ತೆ. ಇತ್ತೆ ತುಲಿ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ ಬೇರ್ ಸೊಪ್ಪು ಕಾಯಿಗಿನ ಚೂರು ಹಿಂಗ್ ಪಾಡೋಡು ಜಲ್ಯ ಸ್ಪೂನ್ ಚೂರು ಹಿಂಗ್ ಪಾಡ್ದು ನಮ್ಮ ಚೂರಿಂಚ ಮಿಕ್ಸ್ ಮಲ್ಪೊಡು ಬೊಕ ಗ್ಯಾಸ್ ಬಂದ್ ಮಲ್ಪೊಡು. ಇತ್ತೆ ಒಂದೇ ನಮ್ಮ ಅವೇ ಉಪ್ಪಡ್ಗ ಒಗ್ಗರಣೆ ಕೊರ್ಕ ತುಯರತ್ತ ಫ್ರೆಂಡ್ಸ್ ದಿಢೀರಾದ ಕುಕ್ಕುದ ಉಪ್ಪಡು ರೆಡಿ ಆಂಡ್ ಖಂಡಿತ ನಿಗ್ಲೋರ ಟ್ರೈ ಮಲ್ಪಲೆ ಎಂಚಾತಣಂದು ಪನ್ಲೆ ಮಸ್ತ್ ಬಾರಿ ಒಂಜಿ ಶೋಕ್ ಆಪುಂಡು ಉಪ್ಪಡು ಕಮ್ಮೆನಂತೂ ಸೂಪರ್ ಅಂಚನೆ ಟೇಸ್ಟ್ ಎಲ್ಲ ಸೂಪರ್. ಒಂದು 3-4 ತಿಂಗಳು ಆರಾಮೋಡು ನಮ್ಮ ಫ್ರಿಜ್ ಇಡತ್ತು ಪಿದಯದಿದ್ದು ತಿನ್ನೋಲಿ ಬೊಕ್ಕಲ 1 ವರ್ಷ ಮುಟ ಫ್ರಿಜ್ ಇರ್ದಿದ್ಲ ತಿನ್ನೋಲಿ ದಾಲ ಹಾಳಾಪುಜಿ. ಇತ್ತೆ ಒಂದೇನು ಮುಚ್ಚಿದ ಬುಡಿಯ నేను ನಮ್ಮ ಒಂತೆ ಪೊರ್ತಾಕಿನ ಭರಣಿಗೆ ಜಿಂಜಾವ್ಗ ಇದು ತುಲೆ ಎನ್ನಡ ಒಂಜಿ ಎಲ್ಯ ಭರಣಿ ಅವಿನ ಶೋಕು ದೆಕ್ಕದು ಒಚ್ಚಿದ್ಯೊಂಡೆ ಪಸ ಇಪ್ಪರೆ ಬಲ್ಲಿ ಭರಣಿಡು ಪಸ ಇತ್ತಂಡ ಭರಣಿಡು ಹಾಳಾಪುಂಡು ಉಪ್ಪಡು. ಇದು ಈ ಭರಣಿಗೆ ನಮ್ಮ ಜಿಂಜಾದ ದೀಕ ನಿಕ್ಲೆಗು ಈ ಎನ್ನ ರೆಸಿಪಿ ಉಪ್ಪಡ್ದ ಇಷ್ಟಾಂಡಂದು ಎನ್ನುವೆ ಮಸ್ತ್ ಸುಲಭ ಉಂಡು ಉಪ್ಪಡು ಬಾರಿದಲ್ಲ ನಿಕ್ಕೆ ಸಾಮಗ್ರಿ ಬುಡ್ಚಿ ದಿಢೀರಾದ ಆಪುಂಡು ಖಂಡಿತ ಇತ್ತೆ ಕುಕ್ಕುಲ ತಿಕ್ಕೊಂಡು ಇದು ಒಲ್ಪ ತೊಂಡಲ ಕುಕ್ಕು ತಿಕ್ಕೊಂಡು ಖಂಡಿತ ನಿಗ್ಲೋರ ಇಂಚ ಉಪ್ಪಾಡು ಪಾರ್ದು ಟ್ರೈ ಮಲ್ಪಲೆ ಎಂಚ ಆತನಂದು ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ ಮಸ್ತ್ ಒಂಜಿ ಶೋಕ್ ಆಪುಂಡು ಉಪ್ಪಾಡು ನಿಕ್ಲೆ ಮಾತೆರೆಲ್ಲ ಇಷ್ಟಾಂಡಂದು ಎನ್ನುವೆ ಇಷ್ಟಾಂಡ ಲೈಕ್ ಮಲ್ತು ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ತದು ಬೆಲ್ ಬಟನನ್ನು ಪ್ರೆಸ್ ಮಲ್ಪರೆ ಮರಪುಡ್ಚಿ ಗಂಜಿ ದೊಟ್ಟಿಗೂ ಉಪ್ಪಾಡು ಅತ್ತಂಡ ಒಂಜಿ ಸಾರು ಇತ್ತಂಡಲ ಯಾವಡ ನುಪ್ಪು ದೊಟ್ಟಿಗೂ ಉಪ್ಪಾಡು ಬಾರಿ ಶೋಕ್ ಆಪುಂಡು ತುಲೆ ಉಪ್ಪಾಡು ನಮ್ಮ ಕೇತು ಬೋಡ ಆತದೆತ್ತದು ಬೊಕ ಭರಣಿದ ಮುಚ್ಚಳ ಅಂಚನೆ ಮುಚ್ಚದು ಕ್ಲೀನ್ ಮಲ್ತದಿಂದ ಏಪೊಗ್ಲ ಹಾಳಾಪುಜಿ ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತುಯಿನೈಕ್ ಮಸ್ತ್ ಧನ್ಯವಾದ.